ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಉಡಲ್ದಿಂಜಿನ ಸೊಲ್ಮೆಲ ನಿಕ್ಲೆ ಗೊತ್ತಿತ್ಲಕ್ಕನೆ ನಮ್ಮ ಚಾನಲ್ಡ್ ರಡ್ಡು ಜನ ಅಟ್ಟಿಲ್ ಮಲ್ಪುನಿ ಒಂಜಿ ಯಾನ್ ಒಂಜಿ ಎನ್ನ ಮಮ್ಮಿ ನೇಡ್ದು ಮಲ್ದಿನ ಚಿತ್ತಿನ ಕೋರಿದ ಪುಲಿ ಮುಂಚಿ ಆವಡ್ ಬಂಗಡೆ ಪುಲಿ ಮುಂಚಿ ಆವಡ್ ಅವು ಎನ್ನವೇ ರೆಸಿಪಿ ಆದಿತ್ತಂಡ್ ಆಂಡ ಇನಿ ಮನ್ಪುನ ಚಿತ್ತಿನ ರೆಸಿಪಿ ಎನ್ನ ಮಮ್ಮಿನ ಸುರುಕ್ಕಾದ ಒಂದು ಮಲ್ಪೆರೆ ಬೋಡುಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತಿಳಿಯಂಗ. ಒಂಜಿ ಪಾಲ್ದಾತ್ ಬೂತಾಯಿ ಮೀನು ಕ್ಲೀನ್ ಮಲ್ತಿ ಬಕ್ಕ ಸುಮಾರು ನೆಟ್ 530 ಗ್ರಾಮ್ಸ್ ತಾತುಂಡು. ಒಂಜಿ ಮಲ್ಲ ಚಮಚೆಡ 10 ನಾತ್ ಬೇಸೊಪ್ಪು, ಒಂಜಿ ಎಲೆ ಚಮಚದಾತ ಮಂಜಲ್, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ ರಡ್ಡರೆ ಎಲೆ ಚಮಚದಾತ ಸಾಸೇಮಿ, 1/4 ಚಮಚದಾತ ಮೆತ್ತೆ, ಕೆಲವು ಮೀನ್ದ ಅಟ್ಟಿಲ್ಗೆ ಜೀರಿಗೆ ಪಾಡುಜೇರು ನಮ್ಮ ಮುಲ್ಪ 1/4 ಎಲೆ ಚಮಚದಾತ ಜೀರಿಗೆ ಒಪ್ಪಿಗೆ ಮಲ್ತಂದಲ್ಲ, 4 ಎಲೆ ಚಮಚದಾತ ಕೊತ್ತಂಬರಿ, 17 ಬ್ಯಾಡಗಿ ಮುಂಚಿ, ರಡ್ಡಿ ಎಲೆ ಚಮಚದಾತ ಎಡ್ಡೆ ಮುಂಚಿ. ಇತ ಊರಿಲ್ಲದ ಮೀನ್ದ ಅಟ್ಟಿಲ್ಗೆ ಬೋಡುಪ್ಪನ ಮುಖ್ಯ ಸಾಮಾನು ಒಂಜಿ ಎಲೆ ಚಮಚದಾತ ವಾಮ, 4 ಅರಿ ಬೆಳ್ಳುಳ್ಳಿ, ಅರ್ಧ ಒಗ್ಗರಣೆಗೆ ಅರ್ಧ ಮಸಾಲೆಗೆ, ಅರ್ಧ ಇಂಚು ದಾತ ಮಲ್ಲ ಶುಂಠಿ ಸಣ್ಣ ಮುರ್ದಿವನ್ಲೆ, ಹೆಣ್ಮಕ್ಕಾಯಿ ಮುಂಚಿ ಉದ್ದ ಮುರ್ದಿವನ್ಲೆ ಸಣ್ಣ ಬುಡ್ಚಿ, ಅಂಚನೆ ಒಗ್ಗರಣೆಗೆ ಒಂಜಿ ನೀರುಳ್ಳಿ ಎಂಚ ಬೊಡ್ಡ ಅಂಚ ಮುರ್ದಿವನ್ಲೆ. ಬಂಗಡೆಲ ಬೂತಾಯ್ದ ಅಟ್ಟಿಲ್ಗೆ ಪುಲಿ ಜಾಸ್ತಿ ನಮ್ಮ ಮುಲ್ಪ ರಡ್ಡು ಮಲ್ಲ ಚಮಚೆಡ್ 10 ನಾತ್ ಊರ್ದ ಪುಲಿ ಬಳಕೆ ಮಲ್ತೊಂದಿಲ್ಲ. ರುಚಿಗೆ ತಕ್ಕ ಉಪ್ಪು, ಒಂತೆ ಒಗ್ಗರಣೆಗೆ ಅಂಚನೆ ಒಂತೆ ಮಸಾಲೆನ ಪೊತ್ಪೆರೆಗೆ 5 ml ದಾತ ತಾರಾಯ್ದ ಎಣ್ಣೆ, ಸುರ್ಕಾದ ಬಣಲೆಡ್ ಒಂತೆ ತಾರಾಯ್ದ ಎಣ್ಣೆ ಬೆಚ್ಚ ಅಲ್ಪ್ಲೆ. ಇತ್ತೆ ಎಣ್ಣೆ ಕಾಯೊಂದು ಬನ್ನಾಗ ಬ್ಯಾಡ್ಗಿ ಮುಂಚಿ ಪಾಡ್ಲೆ, ಇತ್ತೆ ತೂ ಹದ ದೇದ್ ಮುಂಚಿನಂತ ಲಾಯ್ಕ್ ಪೊತ್ಲೆ. ಅಂಚನೆ ಅಂತ ಮೆತ್ತ ಪಾಡ್ಲೆ, ಸಾಸೇಮಿ, ಕೊತ್ತಂಬರಿ ಬೀಜ, ಜೀರಿಗೆ, ಎಡ್ಡೆ ಮುಂಚಿ, ವಾಮ, ಬೆಳ್ಳುಳ್ಳಿ ಒಂತೆ ಬೇಗಲ ಪಾಡ್ದೊಲಿ ನಮ್ಮ ಮಾತ್ರ ಇತ್ತೆ ಪಾಡೋದಿಲ್ಲ. ಇತ್ತೆ ಮಸಾಲೆದ ಕಮ್ಮೆನ ಅಟ್ಟಿಲ್ ಕೋಣೆಡೆ ಲಾಯ್ಕ್ ಘಮ ಘಮ ಬನ್ನಗ ಬಣಲೆನ ಜಾವಲೆ ಅಂಚನೆ ಅಂತ ಚಪ್ಪಾರ ಬಿಡ್ಲೆ. ಒಂಜಿ ಬ್ಲೆಂಡರ್ ಜಾರ್ ದೆತನ್ಲೆ ಆಯ್ಟಲ್ಲ ಆಯ್ಕ್ ಪೊತ್ತು ದೀತಿನ ಚಿತ್ತಿನ ಮಸಾಲೆನ ಪಾಡಂಪೋಲೆ. ನಮ್ಮ ಏತ ಪುಲಿ ಪಾಡೊಂದುಲ್ಲ ಪಂಡದ ತೂದು ಅಂದಾಜು ಮಲ್ತೊನ್ಲೆ. ದಾಯ ಪಂಡ ಪುಲಿ ಮೀನ್ದ ಅಟ್ಟಿಲಿಗೆ ಭಾರಿ ಮುಖ್ಯ. ಅಂಚನೆ ಸುರುಕು ಅಟ್ಟಿಲು ಮಲ್ಪನಕ್ಕಲೆಗೆ ಪುಲಿತ ಪ್ರಮಾಣಡು ಹೆಚ್ಚು ಕಮ್ಮಿ ಆಪಿನಿ ಜಾಸ್ತಿ. ಇತ್ತೆ ಬೋಡುಪ್ಪನಾತೆ ನೀರು ಪಾಡ್ದ ಈ ನಮನೆ ಸಣ್ಣ ಕಡೆಲೆ. ಇತ್ತೆ ಪುಲಿ ಮುಂಚಿದ ಒಗ್ಗರಣೆ ಮನ್ಪುಗ ಐಕ್ ಬೋಡಾದ ಒಂಜಿ ಬಣಲೆಡ್ ಬೇಸೊಪ್ಪು ದೆತೊನ್ಲೆ. ಇತ್ತೆ ಎಣ್ಣೆ ಪಾಡೋಡು ದುಂಬೆ ಬೇಸೊಪ್ಪು ಪಾಡ್ದು ಪೊತ್ಪುನ ಉದ್ದೇಶ ದಾದಾ ಪಂಡ ಬೇಸೊಪ್ಪುಡು ಒಂತೆ ಪಸತಂಶ ಉಂಡು. ಪಸತಂಶ ಉಪ್ಪನಗ ಬೆಚ್ಚೆ ಎಣ್ಣೆಗೆ ಬೇಸೊಪ್ಪುನು ಪುಡಿ ಎರಡ ಅಂಚಿ ಇಂಚಿ ರಟ್ಟುಂಡತೆ. ಇತ್ತೆ ಬೇಸೊಪ್ಪುಡು ಎತ್ತಿನ ಪಸತಂಶ ಆಜೊಂದು ಬನ್ನಗ ಒಂತೆ ಎಣ್ಣೆ ಪಾಡ್ಲೆ ಪಂಡ ತಾರಾಯ್ದ ಎಣ್ಣೆ ಪಾಡ್ಲೆ. ಇತ್ತೆ ಎಣ್ಣೆಗೊಂತೆ ಬೆಚ್ಚ ಮುಟ್ಟನಗ ಸಾಸೇಮಿ ಪಾಡ್ಲೆ. ಇತ್ತೆ ಸಾಸೇಮಿ ಪುಡ ಒಂದು ಬನ್ನಾಗ ಒಂತೆ ಬೆಳ್ಳುಳ್ಳಿ ಪಾಡ್ಲೆ.
ಅಂಚಿನ ಸಣ್ಣ ಮೂರ್ದೀತಿನ ಅಂಚಿತ್ತಿನ ಶುಂಠಿ, ಸಣ್ಣ ಮೂರ್ದೀತಿನ ಅಂಚಿತ್ತಿನ ಅಥವಾ ಉದ್ದ ಮೂರ್ದೀತಿನ ಅಂಚಿತ್ತಿನ ಕಾಯಿಮುಂಚಿ, ಇತ್ತೆ ನೀರುಳ್ಳಿ ಪಾಡ್ಲೆ, ಇತ್ತೆ ನೀರುಳ್ಳಿ ಅಂತೆ ಬೇಗ ಕಾಯರೆ ಸುಲುವಾದ ಪಾಡ್ಲೆ, ಇತ್ತೆ ನೀರುಳ್ಳಿ ಬಾಡೊಂದು ಬನ್ನಗ ಒಂತೆ ಮಂಜಲ್ ಪಾಡ್ಲೆ, ಅಂಚನೆ ಕಡೆ ದೀತಿನ ಅಂಚಿತ್ತಿನ ಮಸಾಲೆನ್ ಪಾಡ್ಲೆ, ಇತ್ತೆ ಓ ಜಾರಡ ಮಸಾಲೆ ಕಡೆದಾರ ಅವೇ ಜಾರಡ ನೀರು ತುರತ್ ಪಾಡ್ಲೆ, ಇತ್ತೆ ಲಾಯ್ಕಡೆ ಮಿಕ್ಸ್ ಮಲ್ತಂದು ಅರೆಪ್ಪನು ಅಂತೆ ಕೊದ್ದಿರೆ ಬಿಡ್ಲೆ. ಕೊದ್ದಿನ ಮುಖ್ಯ ದಾಯಪಂಡ ಓಲ ಮೀಂದ ಅಟ್ಟಿಲ್ಗ ಮಸಾಲೆ ಸುರುಟು ಬೇಯ್ತುಪ್ಪೊಡು ಮೀನು ಬೇಯ್ಯರೆ ಜಾಸ್ತಿ ಪಡ್ತದಾಲ ಬೊಡ್ಚಿ. ಇತ್ತೆ ಅರೆಪ್ಪಲ್ ಲಾಯ್ಕ ಕೊದ್ದಿಯೊಂದು ಬನ್ನಾಗ ಬೂತಾಯನ್ ಪಾಡಂಪೋಲೆ. ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಮಿಕ್ಸ್ ಮಲ್ಪನಾಗ ಗಮನ ದೀವನ್ಲೆ ಪ್ರತಿ ಒಂಜಿ ಮೀನ್ಲ ಮಸಾಲೆಡ್ ಮೊರ್ಕುದುಪ್ಪಡು. ಅರೆಪ ಕುಡಾರ ಈ ನಮನೆ ಕೊದ್ದಿಯೊಂದು ಬನ್ನಾಗ ಮೀನ್ ಬೇಯ್ದಣಂದರ್ಥ. ಇತ್ತೆ ಸ್ಟವ್ ಬಂದ್ ಮಲ್ಪೊಲಿ. ಹೇ ಬೂತಾಯಿ ಪೊಲಿ ಮುಂಚಿ ತಯಾರಾತಂಡ ಒಂದು ನಿಕ್ಕಲು ಉರುಪೇಲ್ ನೊಪ್ಪು ದೊಡ್ಡ ದೇತೊನ್ಲೆ ಒಂತೆ ಶೋಕದ ವನ ಸಾಪುಂಡು. ನೆಟ್ಟು 100 ಗ್ರಾಮಗ ಸುಮಾರು 114 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ಕುಡಲ್ಲ ಆತ ರೆಸಿಪಿ ಕುಲ್ಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಸಬ್ಸ್ಕ್ರೈಬ್ ಮಲ್ಪನಗ ಬರೀಟೆ ಇತ್ತಿನ ಗಂಟೆದ ಚಿಹ್ನೆನ ಒತ್ತೆರೆ ಮರೆಪಡೆ. ಅಪ್ಪಗ ಏ ಪಲ ಪೊಸತವೇನೆ ನಮ್ಮ ಅಪ್ಲೋಡ್ ಮಲ್ಪನಗ ನಿಕ್ಲೆ ಆಯ್ತ ವಿಷಯ ಸುರುಟೇ ತಿಕ್ಕೊಂಡು. ನಿಕ್ಲೆ ಇಷ್ಟ ಏನಲ್ಲ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಅಂಚೆನೆ ದೋಸ್ತಿ ಆಡ್ಲೇಡ ಶೇರ್ಲ ಮಲ್ಪ್ಲೆ.